ನಮಸ್ಕಾರ ಮಾತೆರೆಗ್ಲ ಎಂಕಲ್ನ ಐನಿ ಊರುಡು ರಡ್ನೇ ದಿನ ಅಂಚೆತ್ತೆ ಫಸ್ಟ್ ಪೊಳಲಿ ಟೆಂಪಲ್ ಪೋಂದುಲ್ಲ ಕೋಡೆ ಪೂರ ಮಸ್ತ್ ಬೇಲೆ ಇತ್ತುಂಡು ಅಂಚೆನೆ ಜೋರು ಬಡ್ಸಲ್ಲ ಅಂಚೆತ್ತೆ ನಮ್ಮ ಪೊಳಲಿ ಟೆಂಪಲ್ ಪೋಂದುಲ್ಲ ಸಾಯಿ ಒಲ್ಲೇರು इंश्योरेंस वाला करना पड़ेगा अंकल मोस्ट ओबीडियंट वर्कर ಊರುಡ್ಲ ಬೇಲೆ ಅನ್ಪು ಸಾಯಿ ಒಲ್ತುಲೆ नहीं वो व्हाट्सएप ಇಜ್ಜಿ ಜಾಲ್ ಕಾಲ್ ಮಾಡ್ತಾರ ಅಲ್ಲಿ ಮಂತದೆಲ್ಲ ಲೆಕ್ಕೊಲ್ಗೆ ಇರುತ್ತೇವನೇ ಗಿರೀಶ ದೇವಡಿಗತೆ ಒಂಜಿ ಚೆಂಡಿಗೆ ಇರುತ್ತೇವ ಪೈಸೆ ಇಡತಿಲ್ಲೆ ಸಾಯಿ ಟಾಯ್ಗೆ ತನ್ನೊಂದುಲ್ಲೆ ಬೇತೆ ಬೋಡೆ ಡಾಕ್ಟರ್ ಕಿಟ್ ಬೋಡೆ ಡಾಕ್ಟರ್ ಕಿಟ್ ಉಂಡಲೆ ಯಾವ ಬುಕ್ ಕೊಡಿದಿತ್ತು ಮುಂಚೆ ಸಾಯಿ ಆ ಗೋಳಿ ಬಜ್ಜಿಂದ ಅದು ದಾಲದಿಂದ ಜಂಬಡ ಎಂಕಲ್ ಟೆಂಪಲ್ಗೆ ಹೋದು ಅಲ್ತರ್ದ ಬ್ಯಾಂಕ್ದ ಬೇಲೆ ಇತ್ತಂಡು ಲೋಕರ್ದ ಪೂರ ಅವು ಪೂರ ಮಂತದ ಇತ್ತೆ ಕುಡ್ಲಕ್ಕೆ ಬತ್ತ ಮಚಿಲಿ ಇಚ್ಚಿಂದ ನಮ್ಮ ಕುಡ್ಲ ಅಂತೂ ಒಡೆ ಹೋಗ್ತೀನಿ ಮನಸ್ಸಗ ಟೈಮ್ ಆಲ್ಮೋಸ್ಟ್ ರಡ್ಡ ಒಂದು ಬತ್ತನು ಸಾಯಿ ಚೋಚ ಸಾಯಿಗ ಕೋಪ ಅನ್ಸಜ್ಜೆ ಇದೆ ಸರ್ ಅಂಚ ಊರುಡು ಬಯ್ಯನಾಗ ಬಡ್ಸ ಹಾಗೆಲ್ಲ ಬೆಚ್ಚ ದಾದ ವೆದರ್ ಒಂದೇ ಗೊತ್ತಾಗ್ತ ಇಂಕ ಪೊಳ್ಳಲಿ ಟೆಂಪಲ್ಡು ಮಲ್ಲಿಗೆ ತಿಕ್ಕೊಂಡು ಊರ್ದ ಮಲ್ಲಿಗೆ ಓ itu mobil benda tu ಅವು ಚಪ್ಪ ಆಯ್ತಾ ಅವ ಈಗ ಫುಲ್ ಬಾಯ್ಲ್ ಏನೋ ಪಾಡ್ದೇರು ಗುಲಾಬ್ ಜಾಮೂನ್ ಬೊಕ್ಕ ಐಸ್ ಕ್ರೀಮ್ ಸಾಯಿ ಬೊಡ್ಚಿ ಬಂದತೆ ಇರ ಸಾಯಿ ಸಾಯಿ ಶೋ ಇರ್ ಬೊಡ್ಚಿ ಬಂದತೆ ಎಮ್ಮಿ ಸಾಯಿ ಎಂಚ ಫೇಸ್ ಮಾಡ್ತೀನಿ ಎಮ್ಮಿ ಮಾತಾದಿತ್ತೆ ಜಯಲಕ್ಷ್ಮಿ ಇವತ್ತ ಆಫ್ಸರ್ ಮಾಮಿಡಿ ಕಲರ್ ಗ್ರೀನ್ ಟ್ರೆಡಿಷನಲ್ ಇದು ಓಕೆ ಹಾಂ ಇದು ಲಾಕ್ ತೋಜುಲ್ಲ
जयलक्ष्मी पूरा शॉपिंग अंड साईग दादा कोरियर तुप तोजले साई गुंजी ಏನ ಕೀಚೆ ಅಂತ ಇಕ್ಕಡ ತೂಪಲ್ಲೇ ಸರಿ ತೂಪಲ್ಲೇ ಸರಿ ಶೋಕುಂಡತೆ ಇಂಜಿದ ಎಲೆಕ್ಟ್ರಿಕ್ ಕಾರ್ ಅವು ತೂಯರತೆ ಎಡ್ಡೆ ಕಾಂಪ್ಯಾಕ್ಟ್ ಉಂಡು 4 ಸೀಟರ್ ಐಟ್ 4 ಜನ ಕುಲ್ಲಲಿ 4 ಸೀಟರ್ ಅವು ಬಟ್ ಅವು 2 ಸೀಟರ್ ಎದುರ ಸೀಟ್ ಫೋಲ್ಡ್ ಮಂದುಲೈ ಬೋಡ ಅಂಚ ಮಸ್ತ್ ಶೋಕ್ ಇತ್ತುಂಡು ಏನ ಎಲೆಕ್ಟ್ರಿಕ್ ಗೆ ಶೋಕ್ ಟ್ರೈ ಮಾಡ್ಬಿಡತೆ ಟೆಸ್ಟ್ ಡ್ರೈವ್ ಮನೆ ಲೈಕ್ ಉಂಡು ತೂರ ಈಗ ಜಯಲಕ್ಷ್ಮಿ ಶಾಪಿಂಗ್ ಆಂಡ ನಾನು ಒಂಜಿ ಲಾಸ್ಟ್ ಲೈಟ್ ತೂವರ ಉಂಡು ಒಂಜಿ 2-3 ಲೈಟ್ ಬೋರ್ಡ್ ಇಲ್ಲ ಅದಕ್ಕೆ ಈ ಚಾರ್ಜರ್ ತೇದ ನಲ್ಪರ್ದ ಎಂಕಲ್ನ ವೆಕೇಶನ್ ಇಡ್ಲ ವೆಕೇಶನ್ ಇಡ್ಲ ಬೇಲೆ ಮನ್ಪುನು ಅಯ್ಯೋ ದೇವರ ಎಂಕಲ್ ಅಯ್ಯಯ್ಯ ಸಾಯಿ ಫೋನ್ ಎನ್ನ ಫೇಸ್ मोबाइल करले अम्मा फोन करले इतने दूर ओपिन साई अम्मा मोल्लेर साई ना ओल्लेर साई ಕಿಚನ್ ಕೊರ್ಲು ತೋರಿಸ್ಕೊಳ್ಳಿ ಸಾಯಿ ಗೊಂಜೆ ಬೇಲ ಇಡೀ ದಿನ ಟಾಯ್ ಕೊರ್ಲೆ ಯಾಕೆ ಗೊತ್ತುಂಡಿತ್ತು ಎಂಕ್ಲೆ ಮಸ್ತ್ ಬೇಲೆ ಉಂಡು ಆಯನ್ ಮನಿ ಪಂದೆ ಕುಲ್ಲರ್ ಆಗದಲ್ಲ ಕೊರ್ಪೆರಂತ ಎಕಡೆಗೆ ತೊಂಡು ಉಂಡು ಚಿಕನ್ ತೋಜಂಡಿರ್ನ ಚಿಕನ್ ನಾನು ದೆಪ್ಪರೆ ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಬತ್ತ ಲೈಟ್ ಚೂಸ್ ಮಾಡ್ಬಾರ ತಿರುಗುನೇ ಬೇಲೆ ಕಾಂಡಿಡ್ದಂತ ಎಂಕ್ಲೆಗ್ ಲೈಟ್ ಚೂಸ್ ಮಂತ ಸಾಕಂಡ ಅವು ಸರಿ ಇದ್ದಿತ್ತು ಅಮೌಂಟ್ ಹೊರನ್ನೇ ಬರ್ತಾನೆ ಅದಲ್ಲ ಅಲ್ಲ ಸಾಯಿ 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 ಅಲ್ಲಿ ಬ್ರೇಕ್ ಬಲಿ ಬೈಟ್ ಮಾಡ್ಬಿಡು ಹೆಂಗ